ಅಣ್ಣ ಓ ಅಣ್ಣ ದಾದೆಣ್ಣ ಅಮ್ಮ ಪಂಡೆರ್ ಕಜಿಪುಗು ದಾಲೆಜ್ಜಿ ಅಂಚ ಬರಿತಿಲ್ಲಡೆ ಪೋದು ರಡ್ಡ್ ಟೊಮೆಟೊ ಎತ್ತನ ಪತ್ತೊಂದು ಬಲಾನ್ ಓ ಅಂದೆ ಉಂತುಲೆ ಕಣಪೆ ಅವು ಇರೆಗೆಲ್ಲೆ ಮದ್ಯಂದೊಲೆ ರಡ್ಡ್ ಟೊಮೆಟೊನ್ ರಿಟರ್ನ್ ಮನ್ಪುವ ಹೇ ಮಲ್ಲೆಜಪ್ಪ ಉಂದು ಇರ್ನ ಇಲ್ಲು ಬಂದೇ ಎನ್ನುಲೆ ಉಂತುಲೇತೆ ಪತ್ತೊಂದು ಬರಪೆ ಶೇ ಏತೆಡ್ಡೆ ಜನಕುಲು ಮಾರೆ ಇಂಚಿನ ಒಂಜಿ ರಡ್ಡ್ ಇಲ್ಲು ನಿರೆಕೆರೆಟ್ ಇತ್ತುಂಡ ದಾಲ ಸಮಸ್ಯೆ ಇಪ್ಪುಜಿ ಇಂದೆ ಟೊಮೆಟೊ thanks ಅಣ್ಣ ಎಲ್ಲೆ ಮದ್ಯಂದೊಲೆ ರಿಟರ್ನ್ ಮನ್ಪುವ ಹೇ ಈರ್ ದಾದೆ ನಮ್ಮ ಒಂಜಿ ನೆರೆಕರೆತಕುಲಾದ್ ಈರ್ ಟೊಮೆಟೊನ್ ಮಾತ ಲೆಕ್ಕದಿ ಒಂದು ನೆರೆಕರೆ ಪಂಡ ಅಂಚೆನೆತ ಒರಿಯಗೊರಿ ಎಲ್ಪ ಆವೊಡು ಸರಿ ಬರ್ಪೆ ಆವಣ್ಣ ಸರಿ ಆ ಅಮ್ಮ ಬೇವು ಸೋಪಿತ್ತಿನಲ್ಲ ಪತ್ತೊಂದು ಬಲ್ಲ ಅಂತ ಬಂದಿತ್ತೀರು ನೀಲಿ ಕಲ್ಲರ್ದ ಪೈಂಟ್ದ ಇಲ್ಲಡಿ ರಡ್ಡ್ ಟೊಮೆಟೊ ಕೊರ್ತೆ ಏಪ ಕೊರ್ಪೆರ ಮಾರೆ ಸಾವು. ಇದೊಂದು ಬದುಕಿ, ಇದೊಂದು ಜನ್ಮವೇ ಇದು. ಎಂತಹ ದುರ್ವಿಧಿ, ಇದೆಂತಹ ದುರ್ವಿಧಿ!